ಇನಿ ಕಂಗಗ ಮರ್ದ ಬುಡಿ ಅರೆತ್ತಂಡು ನಮಸ್ಕಾರ ದನಿಕುಲ್ ನಗ್ಲೆಗ ಎಂಕಿನ ಇಲ್ಲಲ್ದ ತೋಟದ ಮರ್ದ ಬುಡಿ ಅರೆತ್ತಂಡ ಐಕ ದುಂಬೆ ಸುನ್ನಲ ಮೈಲ್ ತೊತ್ತಲ ರಡಿ ಮಂತಿತ್ತೇರಪ್ಪ ಅಂಚ ಐನು ಪತ್ತೊಂದು ರಡ್ಡೆಲ್ಲ ಎಂಕ್ಲೆಗ್ ಒಂಚೂರು ತೋಟಗ ರಡ್ಡು ಸಾದಿ ಉಂಡು ಈ ಸಾದಿಡೆ ಚೂರು ಬಂಗಾಂಡ ಮುಟ್ಟಾಪಂಡು ಅಂಚ ಈ ಸಾದಿಡೆನೆ ಸೀದ ಪೋಯೆ ಸುಮಾರು ದೂರ ಇತ್ತು ನೆಡ್ದಾರ ಐನು ಪತ್ತೊಂದು ತೋಟಗೆ ಎತ್ತದಾನಗ ಒರ ಬಚ್ಚಿದ್ ಕೈ ಪೂರ ಬೇನೆ ಲಕ್ಕಂಡು ಐಡ್ದು ಬೊಕ್ಕ ಮರ್ದ ಬುಡಿಯರ ಲಿಂಗಪ್ಪನ್ಲೆ ತೊಂದು ಬರಿಯರಾಗ ಪೋಯೆ ಎನ್ನ ಇಲ್ಲಲ್ದು ಬೀರಂಗಿಲಾಗ ರಡ್ಡು 3 ಕಿಲೋಮೀಟರ್ ಇತ್ತು ಅಲ್ಪರ್ದಿಯಾನ ಲಿಂಗಪ್ಪನ್ಲೆ ತೊಂದು ಬತ್ತನ ಬೈಕ್ ಕೊಕ್ಕೆ ಪತ್ತೊಂದು ಅಂಚ ಆಡಕ್ಕೆ ಏಂಡೆ ಬಚ್ಚುಂಡ ಮಾರ ಎಂಚಾಂದು ಅಂಡದು ಆಯ ಪಂಡೆ ಎಂಕ್ಲೆಗ್ ಪೂರ ಅಭ್ಯಾಸ ಇಂಚನೆ ಗಾಡಿಡು ಪತ್ತೊಂದು ಪೋಪುನ ಅಂದು ಅಂಟದು ಬಾಕಿದ ಸಾಮಾನು ದುಂಬೆ ತೋಟ ಕೊಂಡೋದು ದೀರ್ದಿತ್ತೆ ಲಿಂಗಪ್ಪೆ ಬರಿಯರ ದುಬ್ಬೆ ಐರ್ದು ಬುಕ್ಕ ಯಾನ್ಲ ಲಿಂಗಪ್ಪೆಲ ಗಟರ್ ಪಂಪುಲ ಐ ಕೊಕ್ಕೆಲ್ನ ಪತ್ತೊಂದು ಬತ್ತೆ ಅಂಚ ಸೀದ ತೋಟಗ ಪೋಯ ಐರ್ದು ಬುಕ್ಕ ಮರ್ದ ಕಲಪ್ಯರಗ ಸುನ್ನಲ ಮೈಲ್ ತೊತ್ತುಲ ಪಾರ್ದು ಸೋಕು ಕೋಲುಡು ಗರ್ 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 ಗರ ತಿರ್ಗಾಯ ಈ ಸರ್ತಿದ ಮರಿಯಲಗ ಎಂಕ್ಲಂದು ಸುರು ಮರ್ದ ಬಿಡ್ಪುಣ ಅಂತೂ ಇಂತೂ ಫೈನಲಿ ಮರ್ದ ರೆಡಿ ಆಂಡ್ ಅಂಚನೆ ಚಿಕ್ಕಪ್ಪನ ಮಗೆ ತೋಟಗ ಬತ್ತಿತ್ತೆ ಆಯ್ ಒಂಜಿ ಗಟರ್ ಪಂಪ್ ಒಂಚೂರು ಚಕ್ಕ ಮಂತೆ ಅಗ್ಲವೇ ಗಟರ್ ಪಂಪ್ ಒಂದು ಐಡ್ದು ಬೊಕ್ಕ ಪಂಪ್ಗು ಗಾಲಿ ಪಾಡ್ಯರ ಸುರು ಮಲ್ತಾಯಾನ ಇತ್ತೆ ಪೂರ ಮೋಟ್ರ್ ಬತ್ತದ ಈ ಪಂಪುನಾತ್ ಮಲ್ಲ ಯೂಸ್ ಮನ್ಪುಜೇರು ಎಲ್ಲೆಲ್ಲ ತೋಟ ಇತ್ತನಗ್ಲು ಪೂರ ಯೂಸ್ ಮನ್ಪುವೇರು ನನ್ನ ಒಂಜಿ 4-5 ವರ್ಷಡ್ ಈ ಪಂಪು ತುಳುನಾಡು ಒಂಜಿ ನೆನೆಪ್ಪಾದು ಒರಿಪುನ ಅಂತೂ ಗ್ಯಾರಂಟಿ ಅಂಚನೆ ಯಾನ್ ಒಂಜಿ ಪುಡಿಯರ್ದು ಪಂಪುಗು ಗಾಲಿ ಪಾಡೊಂದಿತ್ತಲೆ ಕಾಣಿ ಲಿಂಗಪ್ಪೆ ಮರ್ದ ಬುಡಿಯರ ಸುರು ಮಲ್ತೆ ಅಂಚ ಮರ್ದ ಸ್ಪ್ರೇ ಆಪುಜಿ ಪಂಡದು ಪೈಪುನೊರ ಬಿಚ್ಚಾದು ದೆತ್ತೆ ಐದು ಬುಕ್ಕ ಸರಿಯಾಂಡು ಲಿಂಗಪ್ಪೆ ಎನ್ನ ಕ್ಲಾಸ್ಮೇಟ್ ಒಂಜಿನೆಡ್ದು ಆಜಿನೆ ಮುಟ್ಟ ಒಟ್ಟಿಗೆ ಇತ್ತ ಅಂಚ ಸುಲಭ ತಿಕ್ಕಿ ಇಜಿನ ಮರ್ದ ಬುಡಿಯರಗೆ ಜನ ತಿಕ್ಕುನ ಬಾರಿ ಬಂಗ ಅಂಚ ಎಂಕ್ಲೆಗೆ ಪನ್ಪುನಾತ್ ಮಲ್ಲ ತೋಟಲೇಜಿ ಒಂಜಿ 300 ಕಂಗು ಇಪ್ಪುನ ಕೆಲವು ಕಂಗುಲು ಎತ್ತರ ಎತ್ತು ನೆಡ್ದಾರ ಕೊಕ್ಕೆಡು ಮರ್ದ ಬುಡಿಯರ ತೆಕ್ಕುಜಿ ಪಂಡದು ಲಿಂಗಪ್ಪೆ ಕಂಗುಗೆ ಬರ್ತದ ಮರ್ದ ಬುಡಿಯೆ ಅಂಚನೆ ಒಂತೆ ಬೇಲೆ ಆದಾನಗ ಅಮ್ಮ ಚಾ ತಿಂಡಿ ಪತ್ತೊಂದು ಬತ್ತೇರು ತೋಟಗ್ ಅಂಚ ಸೋಕು ಬಾರೆದಿ ರೆಟ್ಟೆ ದೋಸೆಲ ಕೋರ್ದ ಕಜ್ಪುಲ ಪಾರ್ದ್ ಒಂಜಿ ಕಡಕ್ ಕನ್ನ ಚಾಲ ಪಾರ್ತ್ ಸೋಕುಡೆ ಚಾಪರ್ಯ ಐರ್ದು ಬೊಕ್ಕ ಮರ್ದ ಬುಡಿಯರ ಕೂಡ ಸುರು ಮಲ್ತ ಅಂಚನೆ ಪನ್ಪುನಾತ್ ಸುಲಭ ಇಜ್ಜಿ ಮರ್ದ ಬುಡುಪುನವು ಅಂಚ ಲಿಂಗಪ್ಪಡ ಕೇಂಡೆ ಎಂಚಾಪುಂಡು ಮಾರೆ ಅಂದ್ ಬಂಡದು ಪನ್ಪುನದಾಯ್ತ ಮಾರೆ ನಿಕ್ಲೆಗ್ಲ ಗೊತ್ತಾಪುಂಡ ತೂನಾಗ ಅಂದ್ ಬಂಡಿ ನಿಜವಾದಲ ಅಂದು ಅಗ್ಲೆಗೆ ಬೊಲ್ಪುಡ್ದು ಬಯ್ಯ ಮುಟ್ಟ ಬೆಂದನ 2,500-3,000 ಸಂಬಳ ಇಪ್ಪುಂಡಿಗೆ ಅಂಡ ಆ ಸಂಬಳದಲ ಬೇಲೆ ಆತೆ ಬಂಗ ಉಂಡು ಒರೋರ ಮರಿಯಾಲಡ್ ಧರ್ಮೋಗ ಪೋದು ಬೇಲೆದಾಡೆ ಪೋದು ಬರ್ಪುನಲ್ಲ ಉಂಡು ಅವು ಪೂರ ಲಾಸೇ ಅಗ್ಲೆಗ್ ಅಂಡ್ಲ ಆ ಬೇಲೆನು ಬುಡುಪುಲೆಕ ಇಜ್ಜಿ ಕಲ್ತು ನೆಡ್ದಾರ ಅಂಚ ಆಯಡ ಕೆಲವು ವಿಷಯಲೆನು ಪೂರ ಕೇಂಡೊಂದು ಅಂಚನೆ ದುಂಬುದ ಶಾಲೆದ ಲೈಫ್ ನೂರ ಪಾತಿರೋ ಒಂದು ಬೇಲೆ ಮಲ್ತ ಡ್ರಮ್ಮುದಲ್ತೆ ಪೂರ ಕಂಗ್ಲೆಗಲ ಪಂಡ ಸೈಡ್ದ ಕಂಗ್ಲೆಗೆ ಪೂರ ಮರ್ದು ಬುಡಿಯರಾಗ ಪೈಪು ತೆಕ್ಕೊಂದಿಜ್ಜಾಂಡು ಅಂಚ ಐಕ್ ಬಾಲ್ ದೀಡ್ಕೊಂಡೋದು ದೀಡ್ದು ಅಲ್ಲೇ ಗಟಾರ್ ಪಂಪುನು ದೀಡ್ದು ಪಂಪು ಮಂತದ್ದು ಕೊರೊಂದಿತ್ತೆ ಅಂತೂ ಇಂತೂ ಮಧ್ಯಾಹ್ನನಾಗ ಎಂಕ್ಲನ ಬೇಲೆ ಕಂಪ್ಲೀಟ್ ಆಂಡ್ ಐಡ್ದು ಬುಕ್ಕ ಯಾನ್ಲ ಲಿಂಗಪ್ಪೆಲ ಯಾನ್ ಪಂಪುನು ಪತ್ತೊಂಡೆ ಆಯ ಕೆಲವು ಪೈಪು ಕೊಕ್ಕೆನು ಪೂರ ಪತ್ತೊಂದು ಪಿದಾಡ್ದು ಸೀದಾ ಇಲ್ಲಡೆಗೆ ಪೋಯ.